ಫೀಲ್ ನನಂಜಿ ಪೋನಾಗ ನನಂಜಿ ತಿಕ್ಕೊಂತಲೆ ಕೇವ್ದ ಓಪನಿಂಗ್ ವಾ ಮಿತ್ ತೋರಿ ಪಿರೋಡು ಕೇವ್ ಗುಹೆ ಲೈಮ್ ಸ್ಟೋನ್ದ ಹಬ್ಬ ಸೂಪರ್ ವ್ಯೂ ಉಂಟು ಮಾತ್ರ ಹಬ್ಬ. ಸೊ ಹೈ ಮತ್ತೆ ವೆಲ್ಕಮ್ ಬ್ಯಾಕ್ ಟು ಚಾನಲ್ ಫಿಲ್ಮ್ಸ್ ಕೊಡ್ಲ ನಾನು ಬಾತು ಕೇವ್ಸ್ ಟೆಂಪಲ್ಡ್ ಬಾತು ಕೇವ್ಸ್ ಟೆಂಪಲ್ಡ್ ತೂವಲಿ ಪಿರೋಡು ನಮ್ಮ ಸುಬ್ರಹ್ಮಣ್ಯ ಸ್ವಾಮಿನ ಸ್ಟ್ಯಾಚು ಉಂಟು ಮಲ್ಲ ಅಂಚನೆ ಮಿತ್ತು ಪೋಯಿ 200 ಚಿಲ್ಲರ ಸ್ಟೆಪ್ಸ್ ಉಂಟು ಪೋಯಿ ಅಂಚನೆ ಮುಲ್ತ ಸ್ಟೋರಿ ಪನ್ನೊಂದು ಬರ್ಪೆ. ಸೊ ಪಿದಾಡ್ಗ ತುಂಬು ಆಲ್ರೆಡಿ ಮತ್ತು ಮಿತ್ತು ಎತ್ತೀರಿ ನಮ್ಮಲ್ಲ ಪಿದಾಡ್ಗ ಪೋಯಿ ಸ್ಟೆಪ್ಸ್ ತಗೊಳ್ಳಿ ಮುಲ್ಪಡ್ದು ಎಂಚ ತೋಜುನುಂಡು 200 ಚಿಲ್ಲರ ಉಂಟು ಲೆಕ್ಕ ಬೇರೆ ಟೈಮ್ ಇಜ್ಜಿ ಪೋಪಿನಿ. ಸೊ ಮಲ್ಲ ಜಂತ ಲೆಕ್ಕ ಬತ್ತೆ ಮಿತ್ತು ಸ್ಟೆಪ್ಸ್ಡ್ ಮಿತ್ತರೊಂದು ಬಟ್ ಸ್ಟೆಪ್ಸ್ಲ ಹೈಟ್ಲ ಜಾಸ್ತಿ ಉಂಟು ಕಾರು ತುಂಬೇ ಬೇನೆ ಎಂಕ್ಲಿಗೆ ಬಟ್ ತೂಗ ಪೋಯಿ ದೇವರುಲ್ಲೇರು ಅಂಚನೆ ಈ ಟೆಂಪಲ್ ದಾದ ಪಂಡ ಎನಕ್ಲಿಗೆ ಪಣಗೋಪೆ. ಈ ಟೆಂಪಲ್ ದಾದ ಪಂಡ ಅರೌಂಡ್ 100 ಇಯರ್ಸ್ ಓಲ್ಡ್ 1895 ಫೌಂಡ್ ಮಲ್ತಿದಿನ ಈ ಜಾಗನ. ಅವು ಎಂಚ ಫೌಂಡ್ ಹತ್ತಿನ ಪಂಡ ಒಂದು ಜನ ಉಳ್ಳೇರು ಪಿಳ್ಳೆ ಯಾರನ್ನ ಫುಲ್ ಕುದರ್ ಗೊತ್ತು ಜಂಕ್ ಆರು ಮುಲ್ಪಡ್ದು ಈ ಪ್ಲೇಸ್ ತೂಯರು ಅಲ್ಪ ಮಿತ್ತದ ತೂನಗಾರಿಗೆ ಅದನ್ನು ಪಂಡ ಅದನ್ನ ಕೈ ಇಟ್ಟು ಒಂಜಿ ಆಯುಧ ಉಂಡತ ವೇಲು ಅವೇನು ತೂಲೆ ಕಾಂಡು ಅಂಚ ಉಲ್ಲೈ ಪೋದು ಮಿತ್ತು ಪೋದು ಸರ್ಚ್ ಮಲ್ಪದಾಗ ಅಲ್ಪ ಒಂಜಿ ಎಲ್ಲಿಯ ಆಯುಧ ದಿಕ್ಕುಂಡು ಅರೆಗೆ ಐಡ್ದು ಪಕ್ಕ ಇನ್ನೇನು ಟೆಂಪಲ್ ಅದು ಕನ್ವರ್ಟ್ ಮಾಡ್ತಾರೆ ಹಿಂಗೆ ಇತ್ತನೇ ಸಂಖ್ಯೆ ಬರೋದು ಪೋಯ್ ಮಿತ್ತು. ಸೊ ಆಂಡ್ ಸ್ಟೆಪ್ಸ್ ಬತ್ತು ರೆಡ್ಡೆಲ್ಲ ಸೇಂಕೊಂದಿಲ್ಲ ಆಲ್ರೆಡಿ ಕೆಲವು ಜನ ಮಿತ್ತು ಪೋತೀರಿ ತೋಲಿ ಮತ್ತು ಅಲ್ಪ ಕಟ್ಟೆ ಭುಜ ಒಂದೊಂದು ನೂಲು ಅರೌಂಡು ಈ ಗುಡ್ಡೆ ಬಂಡ ಈ ಕೇವ್ ಉಪ್ಪುನು ಲೈಮ್ ಸ್ಟೋನಿಂದ ಅರೌಂಡು 400 ಮಿಲಿಯನ್ ಇಯರ್ಸ್ ಬ್ಯಾಕ್ದ ಬೇಜಾರು ಮಲ್ತಂಚಿ ವಾಯ್ಸ್ ಸೇಕೆ ಬರೋದುಂಡು ಆಪುಜಿ ಸ್ಟೆಪ್ಸ್ ಹೈಟ್ ಉಂಡ ತೋಲಿದಿರ್ತು ಬಟ್ ಒಂಜಿ ಎಫರ್ಟ್ ದೇವರ ಮಿತ್ತ ತುಂಡ ಮಾಡ್ದೆ ಹೋಗೋದಿಲ್ಲ. ಸೊ ಪೋಯ್ ಮಿತ್ತು ಪೋಯ್ ಮಾತು ಅಲ್ಪ ಉಂಟು ಸೇಮ್ ಕೊಂದಲ್ಲೇ ಹಾಂ ನೆಕ್ಸ್ಟ್ ಬಾವಲಿ ಹೊರಡ್ಬೋದಾ. ಫೈನಲಿ ಎತ್ತಿ ಅವಲೈ ತೂಕ ದೇವರು ಎತ್ತ ಎರಡೇ ಊಟ. ವಾ ಕೇವ್ ತೋಲಿ ಸೂಪರ್. ಸೊ ಫೈನಲಿ ಉಲೈ ಎತ್ತೊಂದು ಬರ್ತಾ ಹಾಂ ಈ ಮೀಟು ನಾನು ಉಲೈ ಏತು ಬಯರುಂಡು ಗೊತ್ತಿಜ್ಜಿ ಅಲ್ಲ ಪಿರವು ಮಾತ್ರ ತೋಲಿ ವ್ಯೂಸ್ ತಗೊಳ್ಳು ಹೆಂಚ ಒಂದು ಕೇವ್ ಪಂಡ ಕೇವೆ ಸೂಪರ್ ಉಂಡು ಟಚ್ ಮಾಡ್ಬೋದು. ವಾ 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 ಎತ್ತು ಮಲ್ಲ ಕೇವ್ ಎಲ್ಲ ಇಪ್ಪಿಟ್ಟು ಇಂಚ ಫಸ್ಟ್ ಟೈಮ್ ಹೋಗ್ತೀನಿ ತೋಲಿ എന്നിട്ട് ബാവലി മൊത്തം മറ്റേ ഉലയുടെ ഇതിനകത്തത് പോയി നമ്മ തെത്ത് പോയി ಅದು ಬಾವಲಿ ಇಜ್ಜು ಉಲೈಡ್ ಪುನು ಪುದ ಟೆಂಪಲ್ ಪುನು ಮಿತ್ತಾಡು ಪುನು ಮಿತ್ತು ಹೋಯ್. ಸೊ ಎಂಚ ಮಲ್ತದೆ ಅಂತಲ್ಲಿ ಉಳಾಯ್ತಲ್ಲಿ ಮಾರ್ಬಲ್ ಸಾ ಡೋಮ್ ಇದು ಫಾರ್ಮಾತಿನ ಅರೌಂಡ್ ಅವೇ ಪಂಡತೆ 400 ಕೋಟಿ ವರ್ಷ 400 ಮಿಲಿಯನ್.
ಬತ್ತದ ಎತ್ಯ ಇನ್ನು ಮೇನ್ ಟೆಂಪಲ್ಗೆ ಉಲಾಯಿ ಪೋಯಿ ಕ್ಯಾಮರಾ ಕೊಂಡ್ರೆ ಬಿಡ್ತಾರೆ ಇಜ್ಜರ ಗೊತ್ತಜಿ ಬಟ್ ಬುಂಡ ಪೋಯಿ ಜನದಿತ್ತು ಅಂಚನೆ ಮಾಡಿದ್ದೀಗ ತಗೊಳ್ಳಿ ಮೇನ್ ಟೆಂಪಲ್ ಪೋಯಿ ಉಲಾಯಿ ಒಂದಲ್ಲ ಅಟ್ಲೀಸ್ಟ್ ಟಚ್ ಮಾಡ್ತದಕ್ಕ ಸಿಗೋದು ಬೇಕೀಗ ಪ್ರಸಾದ ಗಣಪತಿ ದೇವಿಯ ಪ್ರಸಾದ ಉಂಟು ಸೆಲ್ಫ್ ಸರ್ವಿಸ್ ಸ್ವಲ್ಪ ಒಂಚೂರು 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 ಹಾಕಿ ಅಂತಲೇ ಮೂಲು ಪ್ರಸಾದ ಇತ್ತೇರು ಬೋಡಿನ ಕೊನೋಲಿ ತೋಲಿ ದೇವರೇ ಕೈ ಮುಗಿಯ ದಾಮನ ಪಾಡಿಯರು ಮುಲ್ಪ ಎಂಚು ಬಂದ ಬಟ್ರನ ಹಾಕುಲೆ ಪಾಡ್ನು ಅದೆಲ್ಲ ಬಟ್ರ್ ತೊಗೊಂಡಿತ್ತೇವೆ ಅಲ್ಲ ಪಾಡ್ಬೇರ ಒಂದು ಚಿಲ್ಲರೆ ಬಟ್ ಎಂಕ್ಲೇಜ್ ಮುಲ್ತ ಕರೆನ್ಸಿದ ಗೊತ್ತಾಪುಜಿ ಐತೆ 100 ಮಾಡ ಮಲಜಿ ಪೋಯಿನವ ಡಬ್ಬು ಅಲ್ಪ ಒಂಜಿ ತೋಲಿ ಸ್ಟ್ಯಾಚು ಎಂಕೇರ ನತ್ತಾಕಿ ಉಂಟಿಲ್ಲಕ ತೋಜುಂಡು ದೇವಸ್ಥಾನ ಮತ್ತು ಕಲ್ಲದ ಜಾಂಡ ಮಿತ್ತದು ನಂಗೆ ತುಳಿ ಆಸಮ್ ಉಂಡು ಕೇವಲ ಲೈಫ್ ಫಸ್ಟ್ ಟೈಮ್ ಬರ್ತೀನಿ ನಾನು ಇಂಚ ಮಿತ್ತದಲ್ಲಿ ಸೊ ಮುಲ್ತು ಹೋಗ್ಲಿ ನಾನೊಂಜಿ ಮಿತ್ತ ಒಂಜಿ ಸ್ಪಾಟ್ ಹೋಗೋದಿಲ್ಲ ಮಿತ್ತೊಂಜಿ ಟೆಂಪಲ್ ಉಪ್ಪೋಡು 200 ಸ್ಟೆಪ್ ಮಿತ್ತರ್ ನಕ್ಲಿಗೆ ನಾನೊಂಜಿ ಹೀಟ್ ಬಂಗಾವ ಸೊ ಅಂಚನೆ ತಗೋಲಿ ಪಿಜನ್ ಈಗ ಮುಲ್ದಾದ ಪ್ರಸಾದ ತಿಕ್ಕು ನಾನು ಮತ್ತು ಉಳ್ಳಾಗಿ ಸೆಟ್ ಆದ ಮತ್ತು ಅಲ್ಪ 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 ಇಲ್ಲಿ ಮತ್ತು ಗುಲ್ದ ಅಲ್ಲ ನಾನೊಂಜಿ ಪೋನಾಗ ನಾನೊಂಜಿ ತಿಕ್ಕೋದಿಲ್ಲ ಕೇವ್ದ ಓಪನಿಂಗ್ಸ್ ವಾ ಮಿತ್ತಂದು ವರ್ಷ ಹತ್ರ ಮೇ ಬಿ ನೀರು ಬರುವ ಅಡೆಗೆ ಗೊತ್ತಜ್ಜಿ ಪೊಯ್ ಬತ್ತದ ಫೈನಲಿ ನಾನು ಒಂಜಿ ಪ್ಲೇಸ್ ಪೋಯಾರುಂಡು ಎಂಕ್ಲೆಗೆ ಅವು ಏನು ಬ್ಲಾಗ್ದೆಲ್ಲ ಮಲ್ಪುಜಿ ಜಸ್ಟ್ ಒಂಜಿ ಫೋಟೋಸ್ ತೆತ್ತೊಂಬರ್ಪೆ ಬಟ್ ಆತ ಟೈಮ್ಲ ಇಜ್ಜಿ ಆಲ್ರೆಡಿ ಫುಲ್ ಎಕ್ಸಾಸ್ಟ್ ಆತ ಮೂಜಿನಾಡು ಅದು ಬತ್ತಿ ಬಕ್ಕ ಮಾತದು ಓಡು ಮಾತದು ಬೇರೆ ಬಂದು ಅರ್ಜೆಂಟ್ ಹಾಪುಡು ಅದು ತೋರಿ ಪಿರೋಡು ಕೇವ್ಸ್ ಗುಹೆ ಲೈಮ್ ಸ್ಟೋನ್ದ ಹಬ್ಬ ಸೂಪರ್ ವ್ಯೂ ಉಂಟು ಮಾತ್ರ ಅದಂತೂ ಮಲೇಷ್ಯಾಡ್ ಬತ್ತು ನಮ್ಮ ದೇವರಂತೂ ಕಾಂಡು ಹಿಂದೂ ಟೆಂಪಲ್ ಸೊ ಪಂಡಿತ್ತೆ ಬರ್ಸ ಹತ್ತನ ಚಂಡಿ ಆಪುಂಡು ಪಿರೋದು ಹೋಳಿ ದೇವಣ್ಣ ಮಿತ್ತಡ್ ಫುಲ್ ಓಪನಿಂಗ್ ಉಂಡು ಅಂಚಾದ ಬರ್ಸ ಬತ್ತನ ಚಂಡಿ ಆವಡಾಟ ಸೊ ತೀರ್ಥ ಜತೊಂದು ಹೋಗ ದಲ್ಲ ಶಾಪಿಂಗ್ ದಲ್ಲ ಉಂಡದು ಶಾಪಿಂಗ್ ಮಣ್ಣ ಮುಳ್ಳು ಹೆವಿ ಬಂತು ದೇವಣ್ಣ ದೇವತೆ ಬುದ್ಧಿ ಏತು ಕಾಸು ಪಂಡಲ್ಲ ದೆತ್ತೊಂದು ಗೊತ್ತುಂಡು ಸೊ ಹಾಕ್ಲಾಕ್ಲಿಗೆ ಬಿಡ್ತೀನಿ ನಮ್ಮದ ನಂಗೆ ಬಿಡ್ತೀನಿ ನಮ್ಮ ದೆತ್ತೊಂದು ನನ್ನ ರೆಕಮೆಂಡ್ ಮಾಡ್ತಾರೆ ಅಜ್ಜಿ ಸೊ ಪಿದಡ್ಗ ಉಳಿದು ಹೋಲಿ ದೇವರನ್ನ ಕೋರಿ ದಾಯ ಸಾಂಕದಿರಂದು ಗೊತ್ತು ಚಿತ್ತ ಹಬ್ಬ ಫೈನಲಿ ಲಾಸ್ಟ್ ಬರ ತೂಲೆ ಮೂಲ ಅಲ್ಪ ಅಲ್ಪ ಮಿತ್ತು ಒಂಚೂರು ಓಪನಿಂಗ್ಸ್ ಉಂಡು ಆಂಡ ಸೂಪರ್ ಲೈಫ್ ಹೊರಂಡ ಡಿಸ್ಕವರಿ ಮಲ್ತಾರತ್ತ ಫಸ್ಟ್ ಪಣ ಎಂಚ ನಾಡಿ ಇರತ್ತಾ ಅರೆಗ್ ದಾದ ಪಣ ಮಿತ್ತರ್ದು ಆಲ್ರೆಡಿ ಬಂದಿತ್ತೆ ಪಿರೋರ ಪಣದ ದಾಪಣ ತಿರ್ತದ ತೂನಾಗ ಅರೆಗೆ ಮಿತ್ತಡು ದಾದ ಒಂಜಿ ವೇಲ್ ಬಂದಿರತ್ತ ಅವು ಒಂಜಿ ವೇಲ್ ಅವ್ರನ್ನ ಕೈ ತುಪ್ಪುನ ಆಯ್ದ ಸುಬ್ರಹ್ಮಣ್ಯ ದೇವ್ರನ್ನ ಅವು ತುಯ್ಲ ಕಾಂಡಿಗೆ ಐಕಾರ್ ನಾಡೊಂದು ಬತ್ತೇರು ಮಿತ್ತು
ಮೆತ್ತು ಬತ್ತದ ನಾಡ್ದ ಇವಾಗ ಒಂಚೂರು ಉಳೈಬೋದು ಮಾತ್ರ ಸರ್ಚ್ ಮಾಡ್ಕೊಂಡಾಗ ಅಂಚನೆ ಎಲ್ಲಿಯ ವೇಲು ತಿಕ್ಕನರಿ ವೇಲು ಬಂದ ಅವೇ ಬಂದಿಲ್ಲ ತ್ರಿಶೂಲ ಲೆಕ್ಕ ತ್ರಿಶೂಲ ತೈಗೆ ಬಂದಿನಿ ಕನ್ನಡದಾದ ಬಂದು ಪೇರು ಗೊತ್ತು ಜೈಕ್ ಬಟ್ ಸುಬ್ರಹ್ಮಣ್ಯ ದೇವರನ್ನ ಆಯುಧ ಅವೇನು ತುದ ಆರು ಬತ್ತಿ ಬಕ್ಕ ಮುಳ್ಳು ಅದು ಇನ್ನು ಮಲ್ತೀರಿ 5 ಬಕ್ಕ ಇನ್ನು ದೇವಸ್ಥಾನ ಅದು ಫಾರ್ಮ್ ಅಂಡು ಸೊ ಇನ್ನು ಆಲ್ರೆಡಿ ದೇವಸ್ಥಾನ 100 ವರ್ಷದ ಪಿರವಡ್ದೆ ಉಂಡು ಅದಕ್ಕೆ ದುಂಬುದಾದ ಪಂಡ ಸ್ಟೆಪ್ಸ್ ಮತ್ತು 1920s ಸ್ಟೆಪ್ಸ್ ಮತ್ತು ಮರತ ಎತ್ತನ ಬಟ್ ಮರತ ಜಾಸ್ತಿ ಟೈಮ್ ಬೈಜಿ ಬೊಕ್ಕ 2 ಸಲ ರೀಕನ್ಸ್ಟ್ರಕ್ಷನ್ ಮಲ್ತದ್ದು ಇತ್ತೆ ಕಾಂಕ್ರೀಟ್ದು ಉಂಡು ಇನ್ನೊಂದು ಅರೌಂಡ್ 80 years ಆದುಪ್ಪು ಎಡ್ಡೆ ಶೇಪ್ಡ್ ಉಂಟು ಗುಡ್ ಕಂಡೀಷನ್ ಉಂಟು ಅಂಡ್ ಪೇಂಟಿಂಗ್ ಒಂಚು ಚೇಂಜ್ ಮಲ್ತೊಂದು ಉಪ್ಪು ಹಾಪುಂಡು ಸೊ ನಮ್ಮ ಎದುರು ಪೋಯಿ ತೂಕ ದಾದ ಹಾಪುಣೊಂದು ಸ್ಟ್ರಾಬೆರೀಸ್ ಮತ್ತು ಮಾರೋಣ ಅಚ್ಚಾ ಊಟ ಆಮೇಲೆ ಈಗ ಊರಿಗೆ ಬೈಲಕಾಂಡು ಅಂಚನೆ ಇದು ಮಾತಾಡ್ನಲ್ಲ ಸ್ಟಿಕ್ಕರ್ ಕಟ್ಟಿಂಗ್ ನನದು ಅಂದು ಗೊತ್ತಜ್ಜಿ అయితే ಮುಲ್ಪಡ್ದು ತಿರ್ತು പോകുന്നില്ല ಸ್ಟೆಪ್ ಹತ್ತಿನ ಡೈರೆಕ್ಟ್ ತಿರ್ತೆ ಬೆಜ್ಜೋಡು ಅಂಚದು ನಾನೊಂಜಿ ತೋರಿಸ್ಪಾವೆ ಸ್ಟೆಪ್ಸ್ ಏತ ಹೈಟ್ ಇಡಲ್ಲ ಅಂದು ಹೈಟ್ ಇಡಲ್ಲ ಇದು ಸಿಟಿ ತ ನಡುಟು ಪೂನ ಲೆಕ್ಕ ತೋಜು ದೇವಣ್ಣ ಆಮೇಟ್ ತೋಲಿ ಆಮೇಟ್ ಸನ್ಸೆಟ್ ಅವನುಂಡು ಸಿಟಿ ಫುಲ್ ಬರ್ಸ ಬರೋ ಒಂದುಂಡು ಲೈಟೆಡ್ ನಮ್ಮ ದುಂಬ ಪೋಯಿ ನಾನೊಂಜಿ ಕೇವ್ ಉಂಡು ಮೂಲು ನಾನು ಪಂದಿತ್ತು ಆಲ್ರೆಡಿ ಅದಾದ ಪಂಡ ಡಾರ್ಕ್ ಕೇವ್ ಉಂಡು ಪುದರ್ ಪಾಡ್ದಿರು ಇದಾದ ಫುಲ್ ಡಾರ್ಕ್ ಪೋಡು ಗೊತ್ತಜ್ಜಿ ಪೋಯಿ ನಮ್ಮ ಇದು ತೋಲಿ ಮುರುಗನ್ ಸ್ವಾಮಿನ ಸ್ಟ್ಯಾಚು ಬ್ಯಾಕ್ ಪಣ ತಿರವುದು ತೋರಿಲ್ಲ ಅಂಚನೆ ನಿಕ್ಲಿಗೆ ಟ್ವಿನ್ ಟವರ್ ತೋರಿಸ್ಬ ಮುಲ್ಪಾಡ್ದು ತೋಜುನ ಅಂದು ಬಟ್ ಗೊತ್ತುಜಿ ತೋಜುವ ಅಂದು ಸಿಟಿಟ್ ಇಡೊಂಜಿ ಬತ್ತಿ ಬೊಕೊಂಜಿ ಟ್ವಿನ್ ಟವರ್ ಪೋಡೊಂದು ಉಂಡು ಬಟ್ ನಡ್ತೊಂದೆ ಪೋಡು ಅಲ್ಪಗ್ ಟ್ವಿನ್ ಟವರ್ ಮೂಲು ಒಲ ತುಯ್ಯ ಕಡೆ ಪಂಡಕ್ಕೆ ಟ್ವಿನ್ ಟವರ್ ತೋಜುಂಡು ಒಂಚೂರು ತೆತ್ತು ಬೊಪ್ಪೆ ತೋರಿಸ್ಬಾವೆ ತೊಲೆ ಅಲ್ಪ ತೊಲೆ ಟ್ವಿನ್ ಟವರ್ ಅಲ್ಪ ಎಡೇಟು ತೋಜುನಂತೆ ಅವು ಪೆಟ್ರೋನಸ್ ಟವರ್ ಮುಲ್ತಾ ತೋಲಿ ಏನಾದ್ರು ಝೂಮ್ ಅಲ್ಪ ಪೆಟ್ರೋನಸ್ ಟವರ್ ಅಲ್ಪ ತೋಜುನ ನಮ್ಮ ರೂಮ್ ಅಲ್ಪ ಕೈತಲ್ಲ ಉಪ್ಪು 1 ಕಿಲೋಮೀಟರ್ ನಡಪೇರು ಕೊಡತ್ತೆ ಸೊ ಫೈನಲಿ ಮಿತ್ತು ತಿರ್ತು ಬತ್ತೆ ಕಾರ್ದಡಿ ಮತ್ತು ಪೊಕ್ಲ ವೈದಿಲಾಗತ್ತದೆ ಅಂಚದು ಮೂಲಕ ಶಾಪಿಂಗ್ ಐಟಮ್ಲ ಉಂಡು 7 ಕಾಲಿಗೆ ಟೈಮ್ ಬಂತಾರೆ 7:14 ಅಂಡು ಹಾಂ ಎಂದು ಒಪ್ಪುನು 1 ಪೀಸ್ 8 ಪಂಡ ಮತ್ತು ತೋಲಿ ಕಾಸ್ಟ್ಲಿ 8,1660 10 ಪಂಡ 200 ರೂಪಾಯಿ ಒಂಜಕ್ಕೆ ಕೂಡ ನಾವು 140 ತೊಂದೆ ಸೊ ಮುಲ್ಪಾರ್ದು ದುಂಬ ಪೈ ಅಂಚನೆ ಮೂಲೊಂಜಿ ತೂವಲಿ ಮೂಲೊಂಜಿ ಟೆಂಪಲ್ ಉಂಡು ಮೂಲುಂಡು ಅಂಚೆ ಮಾತ್ರ ಇಂದು ಶನೀಶ್ವರ ಟೆಂಪಲ್ ಈ ಮೇಟ್ ಉಪ್ಪುನ ಮಗ ಮೂಲ ಫುಲ್ ಇಂದು ದತ್ತ ಮಾತ ತಮಿಳ್ ತಕ್ಕುಲೆ ಉಪ್ಪುನು ಅಂಚದು ತೂವಲಿ ಸೊ ಮಾತ ಟೆಂಪಲ್ ಸರೌಂಡಿಂಗ್ಸ್ ಮುಲ್ಪರ್ದೊಂಜಿ ವ್ಯೂಸ್ ತೋರಿಸ್ಬೇಕು ತೂಲೆ ಶೋ ಕಲರ್ಫುಲ್ ಉಂಡು ಅದೇ ಏಪಲ್ಲ ತೂವೊಂದಿತ್ತು ಇನ್ನು ಒಲ್ತ ಟೆಂಪಲ್ ಪಂಡ ಇತ್ತಾಯ್ತು ತುಂಬ ನಾಲೆಜ್ ಬರ್ಪಿನ ತುಂಬು ಈ ವೀಡಿಯೋಸ್ ಮಾತ್ರ ಬತ್ ಇತ್ತ ಇಡೆ ಬತ್ತಿ ಪಕ್ಕ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಡತ್ತೆ ಅವು ಡೇಪನ್ ಓಲ ನಮ್ಮ ತೂಪಿನ ಅಡೆಗೆ ಲೈವ್ ಅದು ಪೋದಂಡ ಮಾತ್ರ ಆಯ್ತಾ ಎಕ್ಸ್ಪೀರಿಯನ್ಸ್ ಸಿಕ್ಕುನು ಈ ದಾದ ಪಂಡ ಇಂಚ ನಮ್ಮ ಪಂಡ ಮಸ್ತ್ ಟೈಮ್ ಅಂಡು ವಿಷಯದ ಪಂಡ ಯಾನು ಈ ವಿಡಿಯೋ ಮಲ್ಪನೆ ಹಿಡಿದಿದ್ದೆ ಪಂಡ ಮೊಬೈಲ್ ಚಾರ್ಜಸ್ ಏನ ಚಾರ್ಜರ್ ಏರ್ಪೋರ್ಟ್ ಉಂಟು ಅಕ್ಕದ ಓದಿತ್ತು ಅಂತ ಹೆಚ್ಚಿನ ಮ್ಯಾನೇಜ್ ಮಲ್ತೊಂದಿಲ್ಲ ವೀಡಿಯೋಸ್ ಮಾತ್ರ ಸೊ ಇಂಥೊಂದು ಎಲ್ಲಿ ಎಫರ್ಟ್ ಪಾಡ್ದು ಮಲ್ತೆ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಖಂಡಿತ ಲೈಕ್ ಮಲ್ಪೆ ಅಂಚನೆ ಶೇರ್ಲ ಮಲ್ಪೆ ಕಮೆಂಟ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಆಡಿಬಿಟ್ಟ ಟೇಕ್ ಕೇರ್ ಬೈ ಸಿಯಾ ಅದು ಕಲರ್ಫುಲ್ ಉಂಡು ಸ್ಪಾನ್ಸರ್ಡ್ ಬೈ ಪೆಪ್ಸಿ ಬ2K